ವರ್ಷಂ ಪ್ರತಿ ಬರ್ಪುನೆಲಕ ನಾಗದೇವರಿಗೆ ತಂಬಿಲ ಸೇವೆಯನ್ನು ಕೊಡುವಂತು ಒವೇ ರೀತಿಯ ನಂಚಿನ ತೊಂದರೆಗಳು ದುರಿತಗಳು ದೋಷಗಳು ಇಟ್ಕೊಂಡಲ್ಲ ಅವೇನು ನಾಗದೇವರು ದೂರ ಮಾಡ್ಕೊಂಡು ಎಡ್ಡೆ ರೀತಿ ನಿಕ್ಲಿನ ಅಂಚನೆ ನಿಕ್ಲಿನ ಕುಟುಂಬದ ಕಾಪಾಡೋದು ಬಂತು ಕೇಳುದು ನಾಗದೇವರ ಒಂದು ಪ್ರಾರ್ಥನೆ ಮಾಡಿಕೊಂಡು ಅವೇ ರೀತಿ ಎಲ್ಲ ಬರ್ಪುನಂಚಿನ ಕಾರ್ಯ ಒವೇ ರೀತಿಯ ನಂಚಿನ ತಡೆಗಳು ದೋಷಗಳು ಪರಂತ್ಲಕ ತೂವಂದು ನಾಗದೇವರು ನಿಕ್ಲೆಲ್ಲ ಅಂಚನೆ ನಿಕ್ಲ ಕುಟುಂಬದ ಕಾಪಾಡೋದು ಬಂತು ದೇವರಕ್ಕೆ ಏನೊಂದು ಒಂದು ಪ್ರಾರ್ಥನೆ. ಓಂ ನಮಸ್ತು ಸ್ಥಾನಭೂತಾಯ ಜ್ಯೋತಿರ್ಲಿಂಗಾಗತಾತ್ಮನೆ ಚತುರ್ಮೂರ್ತಿ ವಪುಷ್ಟಾಯ ಭಾತಿರಾಂಗಾಯ वीर महाविष्णु ज्वलंतम सर्वतोमुखं नरसिंह नमो नारायण. हरिवाण पाडो.
ಪಾಡ್ಯಾರ ತರವಾರದ ಮಹಾಶಕ್ತಿಲಾಯಿನ ಕಲ್ಲುರ್ಟಿ ವಾರಾಹಿ ಅರ್ಥಾತ್ ಪಂಜುರ್ಲಿ ಧರ್ಮದೇವತೆಗಳಿಗೆ ಪ್ರಾರ್ಥನೆ ಮಂತ್ರಿ ದಾದನ ಈ ತರವಾಡದ ಇಲ್ಲು ಕಾಲ ಈ ಕಾಲಮಗರ್ನಾಗ ಒಂದು ವ್ಯವಸ್ಥೆಯಲ್ಲಿ ಬದಲಾವಣೆ ಇನ್ನೊಂದು ಅಂಚಾನಾಗ ದಾದನ ಹಿರಿಯಾಕಲಿಗೆ ಸಾಂತ್ವನ ಜನ್ಮನ ಕಾಲ ಕಟ್ಟಡು ಅಕ್ಲಿಗೆ ಒಂದು ಸಾಂತ್ವನ ಆಗುಡು ಪಂಪನ ತೀರ್ಮಾನ ಬತ್ತಿನ ಪ್ರಕಾರ ಕಲ್ಲುಟ್ಟಿಯೇ ಒಂದೇನು ಮಲ್ತದೋಲು ಪಂದು ತೆರಿಯ ನೋಡು ನಮ್ಮ ದೇಗ ಪಂಡ ಭಾರ ನಮ್ಮ ಮಿತ್ತು ಪಾಡೋಣ ಪಾಪ ಬರ್ಕೊಂಡು ಅಲ್ಲ ಮಿತ್ತಿತ್ತು ನಾವಿನ ಪರಿಹಾರ ಮಲ್ಪರಲ್ಲಿ ಶಕ್ತಿ ಉಂಡು ಅಂಚ ಅದು ಅದೇ ಅಪೇಕ್ಷೆ ಮಲ್ತದಲ್ಲಿ ತೋಜುಂಡು ಈ ರೀತಿ ಆವುಡು ಪಂಪನ ಅಂಚ ಅದು ಕಲ್ಲುಟ್ಟಿಲ್ನ ವಾರಾಹಿ ಪಂಜುರ್ಲಿನ ಪಿದೆಡ್ತಿನ ಗುಳಿಗಳನ್ನ ಪ್ರಾರ್ಥನೆ ಮಂತೊಂದು ಗ್ರಾಮದೇವರು ಗ್ರಾಮದೈವಲು ಅರಸುಲು ಅಕ್ಲೇನ್ ಮಾತ ನಮ್ಮ ವರ ಮನಸ್ಸುಡು ಪುಡ್ಡಿಯ ಬಾಡೊಂದು ಕಾಲದ ಕಟ್ಟು ವರ್ಷಾದ ಭೋಗ ಪಂದ್ರೆಗೊಂಜು ಕಾಲ ಬುಟ್ರೆಗೊಂಜು ಕಾಲಡು ನಿಖಲ ಈ ಪಾಡ್ಯಾರ ಇಲ್ಲಡು ಹಾಲು ಬತ್ತದು ನಿಖಲ ಒಂಚ್ಕೊಂಡೆ ಪೇರ್ಗೆ ತೊನ್ನ ಆ ಒಂಜಿ ಪೊರ್ಲುನು ಬಹಳ ಕಾಲಡ ಹಾಲು ನಿಖಲ ಕುಟುಂಬದ ತನ್ಮಧ್ಯಡು ಇಲ್ಲದಪ್ಪೆ ಎಂಕಲ್ನಪ್ಪೆ ಪಂಪುನ ಒಂಜಿ ಪುರಪುದಿ ಒಂದು ಅಲ್ಲಿ ನಡಪ ಒಂದು ಬರ್ತದೆ ಅಲ್ಲಿ ಹೌದಾದನ ಕರಿಕಾಲಡ ಒಂತುಣು ಪಂಪುನ ಜಿಜ್ಞಾಸೆಲ್ ಬಂದಾಗ ಎಂಕಲ ನನ್ನ ಹಿರಿಯಾಕಲಿಗೆ ಬಲಸುನು ಓಲು ಅಥವಾ ಎಂಕುಲು ಹಿರಿಯಾಕಲೇನು ಓಲು ಎಂಕುಲು ಪ್ರಾರ್ಥನೆ ಮನ್ಪಡು ಒಂದು ಜಿಜ್ಞಾಸೆ ಬತ್ತಿನ ಕಾಲಗಟ್ಟಡು ದಾದನ ಕುಟುಂಬಕ್ಕೆ ಹೊರಬುದ್ಧಿ ಹೊರದು ಈ ಮನಸ್ತಾಪ ಇತ್ತಿನ ಜಾಗ ಬುಡ್ದು ಎಡ್ಡೆ ಜಾಗಡೆ ನಮ್ಮ ಒಂದು ಒಂತುದು ಆ ಜಾಗಡೆ ನಂಕಬೋಡ ಇಲ್ಲಕ ಮಂತೊಂದು ಬೋಲಿ ಅತ್ತ ನಮ್ಮ ದೈವ ಪಂಪುನ ಒಂದು ಅಪೇಕ್ಷೆ ಮಲ್ತೊಂದು ನಮ್ಮ ಕವಿನ ಸಾಧನೆ ಮಲ್ತೊಂದು ಬೋಲಿ ಅತ್ತ ಪಂಪುನ ತೀರ್ಮಾನ ಬಂದಾಗ ಭೂಮಿ ನಿಕಲ್ಡನೆ ವರ್ತದಲ್ಲ ಹಕ್ಕದ ನಿಕಲ್ಡನೆ ವರ್ತದಲ್ಲ ಶಾಸ್ತ್ರ ಪಂಪುನ ಭಂಡಾರ ಪಂಪುನ ಒಂದು ಪ್ರವೃತ್ತಿ ಅವು ನಮ್ಮ ಮಲ್ತೊಂದು ನಾನೇ ಹೊರತು ಅಲ್ಲಿಗೆ ಭಂಡಾರ ಬಂಡ ಭೂಮಿ ಉಳುವವನೇ ಭೂಮಿಯ ಹೊಲದೊಡೆಯ ಪಂಪುನ ಒಂದು ಕಾನೂನು ಬತ್ತಿ ಬೊಕ್ಕ ಅಕಲಕಲ ಭೂಮಿ ಅಕಲಕಲೆಗೆ ಆದ್ಬೋತು ಅಂಚೆ ಇತ್ತಿನ ಅವರ ದೈವದೇವರಿಗೆ ಭೂಮಿ ಇಜ್ಜಿ ಪಂಪುನಂಚಿತ್ತಿನ ಪರಿಸ್ಥಿತಿ ನಿರ್ಮಾಣ ಅನಾಗ ನಿಕಲು ಮಾತೆಲ್ಲ ಸೇರಿದ್ದು ದೈವದೇವರಿಗೆ ಒಂದು ಭೂಮಿನ ಮಲ್ತದ ಕೊರಡು ಪಂಪುನ ನಿಕಲು ತೀರ್ಮಾನ ಬರ್ತದ ಆ ವ್ಯವಸ್ಥೆ ನಿಕಲ್ನ ಕೈಟ್ ಆಲ್ ಮಲ್ಪಾಯಲ್ ಪಂಡ ನಮ ಎನ್ನೋಡು ತಿನ್ನಿದಾದ ಪಂಡ ದೈವ ಉಲ್ಲಾಲ್ ಅಲ್ಲಿ ನಮ್ಮ ನಲುಟುಂದು ಅವಿನ ಮಲ್ಪಾವಲ ಪಂಪುನ ಒಂಜಿ ತೀರ್ಮಾನ ನಮ್ಮ ಬತ್ತಾಡ 5 ಮಿತ್ತು ಅಲೆ ಕೊರ್ಪುನ ಭಕ್ತಿ ಬೇತ ಇದ್ದಿ ಅಂಚ ಅದು ಸುಮಾರು 1 ವರ್ಷದಿಂದ ಈ ಪ್ರವೃತ್ತಿ ನಡತೊಂದು ಬರ್ತದವು ಪ್ರಗತಿಗೆ ಬರ್ತನು ತರವಾಡದ ಇಲ್ಲ ಅಂದು ಐತ ಒಟ್ಟಿಗೆ ಅಲ್ಲ ಸಾನ್ನಿಧ್ಯ ದುಮ್ಮುದನೆ ಉಂಟು ಆ ದುಮ್ಮುದನೆ ಸಾನ್ನಿಧ್ಯಡ್ ಅಕ್ಲಿಗೆ ಬೊಡಬೊಡಾಪನ ರೀತಿಯ ಮುಖಮೂರ್ತಿ ಅರ್ಥಾತ್ ಪಂಜುರ್ಲಿಗೆ ವಜ್ರಕಾಯ ರುಂಡ ಆಯ್ಕೆ ಬುಕ್ಕ ವಜ್ರಾಯುಧ ಅವು ದುಮ್ಮುದ ದಿನಕ್ಲೇದು ಇತ್ತಿನ ಅವು ಅಂಚಿಗೆ ಪೋತರು ಮನ್ಮನ ತೀರ್ಮಾನ ಬಂದಾಗ ನಂಕ ಬೋಡಾಯ್ಲಕ್ಕ ಐಕ್ ಒಂಜಿ ಪೊರ್ಲು ಕೂಟೋಡು ಅಂದ ನಗ ಸಿರಿಸಿಂಗಾರದ ನೇಮ ಬಂದಾಗ ಅವು ಪೊರ್ಲಾವುಡು ಬಂಪುನ ಕಾರಣ ಒಂದು ಮಾತ್ರ ಅಲಂಕಾರ ನೈಜವಾದ ದೈವಲೆಗೆ ಒಂದು ಅಲಂಕಾರಗೂ ಮಾತ್ರ ಅವಾಗ ದೈವಲೆಗೆ ದಾದ ಬಂಡ ಅಕಲು ಕುಲ್ದಿನ ಮುಂಡಿ ಮುಕ್ಕಾಲಿದೆ ಅವು ಮಾತ್ರ ಅಕಲಿಗೆ ಪೂರ್ಣವಾಯಿನ ಸಾನ್ನಿಧ್ಯ ಅಂಚಾದ ಒಂದು ಅಲಂಕಾರ ಬರೋಡು ಬಂಪುನ ದೃಷ್ಟಿಡು ಪಂಜುರ್ಲಿಗೆ ಪೊರ್ಲಕಂಟದ ಒಂಜಿ ಹಿರಿಯಾಕಲ ಮುಗ ಅವಿನ ಆಯೆ ಮಲ್ಪ ಉಂಡಿ ಆಯ್ಕೆಬೋಡಾಪನ ವಜ್ರಕಾಯದ ಆ ವಜ್ರಾಯುಧಲ್ಲ ಆಯ್ಕೆಬೋಡಾಪನ ರೀತಿಡು ಗೊಂತು ಗೋಚರ ಕೊಡ್ದು ಮಲ್ಪ ಉಂದಿ ಅವಿನಿ ಮಂಜಿ ಅಕ್ಲನ ಶಾಸ್ತ್ರ ಉಂಡು ಈ ಮುಗ ಆಯುಧ ಒಂದು ನಿರ್ಮಾಣ ಮಲ್ತನ ನಾಂಡ ಅವಿನ ಬುಡುಕೊರ್ನಾಗ ಕುತ್ತಿ ಪೂಜೆ ಮಲ್ಪೋಡು ಒಂದು ಕುತ್ತಿ ಪೂಜೆ ಬಂಡ ಇಕೊಂಜಿ ನೆತ್ತೇರು ಕೊರೋಡು ಒಂದು ದುಮ್ಮುದಾಕಲ ಶಾಸ್ತ್ರ ಇತ್ತೇವು ಎಂಗ್ಲೇಟ್ ಬಂದಾಗ ಎಂಗುಲ ಏನು ಕರ್ಕುಂಬ ಕಟ್ತದ್ದು ಕುರ್ದಿ ಮಲ್ತದ್ದು ಪನ್ನಾಗ ಸಮಾನವಾಯಿನ ಆಹಾರನ ಮಲ್ತದ್ದು ಕೊರಪ ಹೊರತು ಏನೇನು ಒಬ್ಬೊಬ್ಬ ರೀತಿ ಕರ್ಮ ಮಲ್ಪುವರ ಅವ ರೀತಿ ಮಲ್ಪೋಡು ಮೂಲಲಿಗೆ ತಾಮಸ ಆಹಾರ ಇತ್ತಿ ನಡೆದ ಅವರ ಆ ಕುತ್ತಿ ಪೂಜೆಯನ್ನು ಮಲ್ಪೋಡು ಪನ್ಪಂದ ತೀರ್ಮಾನಕ್ಕೆ ಬರ್ತದೆ ಅವು ದಯಗೆ ಹಿರಿ ಹಾಕಲು ಮಲ್ತದೇರು ಪಂಡ ದುಮ್ಮುಡ್ಲ ದೈವಲ್ ಆಭರಣ ಇತ್ಯಾದಿ ಗೆತ್ತೊನ್ನಾಗ ದೈವಲ್ ಒಂದು ಪಾತೆರ ಪನ್ಪ ಅಯಗ್ ಸಂದುನ ಸಂದಿದ್ದೇನೆ ಎಂದು ಕೇಳುವ ಅಕಸ್ಮಾತ್ ಏರಾಂಡಲ ಒಂಜಿ ಬಾಳೆ ಬರ್ತದೆ ಆಯನ ಪೈಕಿದ ಒಂಜಿ ಬಾಳೆ ಬರ್ತದೆ ಇಜ್ಜಿಂಕಲಿಗೆ ಸಂದದ ಇಜ್ಜಿಯಿಂದ ಬಂಡ ಅಲವಿನ ಅಥವಾ ದೈವ ದೇವೇರು ಅವಿನ ಒಪ್ಪೊಂದು ಸೇರಿ ಇಂಚ ಒಂದು ದುಮ್ಮುದ ಒಂಜಿ ಶಾಸ್ತ್ರ ಅಂಚ ಅದು ಅಕಲ ಕುತ್ತಿ ಪೂಜೆ ಮಲ್ತದ್ದು ಆ ಮುಖಮೂರ್ತಿಲಿ ನಮಕ ಬುಡುಕೊರಿ ಎರಡ ಐಟು ಪರಿಪೂರ್ಣವಾಯಿನ ಷೋಡಶ ಕಲೆ ಸಾನ್ನಿಧ್ಯ ದಿಂಜುನು ಆಕಸ್ಮಿಕವಾದಿ ಈ ದೈವಶಕ್ತಿಯಲ್ಲಿ ಪೂರ ಪ್ರಕೃತಿ ಜನ್ಯವಾದಿಪ್ಪುನು ಆವಾಹನೆ ಮಲ್ಪುನು ನಮ್ಮ ಪೂವರಿನ ಪ್ರಾರ್ಥನೆ ಮಲ್ತದ್ದು ಪತ್ಯ ಸಲ ಪೂ ಬರ್ತದ ಆ ಸಾನ್ನಿಧ್ಯ ನಮ್ಮ ಧಕ್ಕಿಯ ಬಣದಂಡ ಅವು ಐಕ್ಯವಾದ ಸಾನ್ನಿಧ್ಯ ನಿರ್ಮಾಣ ಆಪುನು ಪನ್ಪುನ ನಮ್ಮ ಹಿರಿಯಾಕಲ ಪಾತೆರ ನಮ್ಮ ಹಿರಿಯಾಕಲವಿನ ಉಂಡು ಮಲ್ತದ್ದು ನಮ್ಮ ಕಾಲೋಗು ಅವಿನ ಪನೊಂದು ಬೈದೇರು ಆ ಪನೊಂದು ಬತ್ತಿನೇ ನಮ್ಮ ಇನ್ನು ನಡಪಾವೊಂದಿಲ್ಲ ಆ ನಡಪಾವು ನಡೆದು ದಾನ ವ್ಯತ್ಯಾಸ ಇತ್ತಲ್ಲ ಈ ಮಾನವ ಮಲ್ತಿನ ಕರ್ಮಲೇಡು
ವ್ಯತ್ಯಾಸ ಇಪ್ಪುನು ದೇಗ ಬಂಡ ಉಪ್ಪು ಬುಳಿ ಖಾರ ತಿನ್ಪುನ ಆ ಉಪ್ಪು ಬುಳಿ ಖಾರ ತಿನ್ನಾಗ ಒಂಜಿ ಕಮ್ಮಿ ಆವು ಎರಡು ಹೆಚ್ಚಿಗೆ ಆವು ಅವಿನ ಹೆಂಚಿನ ಎತ್ತಿರಲ್ಲ ಆ ಕಲ್ಲುಟ್ಟಿ ಪಂಜುರ್ಲಿ ಅರ್ಥಾತ್ ಗುಳಿಗೆ ಅವಿನ ಬುಡುಪತ್ತದು ಆ ಕುತ್ತಿ ಪೂಜೆಡು ಮಲ್ಪುನ ಕರ್ತವ್ಯಡು ದಾನ ಲೋಪ ಇತ್ತಿರಲ್ಲ ಅವಿನ ಅಕಲ ಭಂಡಾರಾಗ ಸಿದ್ಧಿ ಮಲ್ಪ ಆಗೊಂದು ಮಲ್ತಿ ಕುತ್ತಿ ಪೂಜೆಡು ಸಾನ್ನಿಧ್ಯ ಷೋಡಶ ಕಳೆ ದಿನ್ನೊಂದು ದುಮ್ಮದ ದಿನಕ್ಲೇಡು ಈ ಪಾಡ್ಯಾರ ಇಲ್ಲಡು ನಡಪನಂಚಿತ್ತಿನ ಇನಿ ಬಯ್ಯಾಗ ವಾಸ್ತು ರಾಕ್ಷೋಗ್ನ ಹೋಮ ಮಲ್ತದು ಎಲ್ಲದ ದಿನ ಸತ್ಯನಾರಾಯಣ ಕಥಾ ಪೂಜೆ ಮಲ್ತದು ತರವಾಡಿ ಇಲ್ಲನ ಪಾಡ್ಯಾರದ ತರವಾಡಿ ಇಲ್ಲನ ಪ್ರವೇಶ ಮಲ್ಪನ ಕಾಲಘಟ್ಟ ಆ ಕಾಲಘಟ್ಟದ ಬುಕ್ಕ ದೈವನ ಉಂಡು ಮಲ್ತದು ಅಲ್ಪ ಭಂಡಾರ ಕೆರ್ತದು ಆ ಭಂಡಾರನ್ನು ಕೊಡಿಯಾಡಿ ಕನತದು ಕೊಡಿಯಾಡಿಟ್ಟು ಕೆರ್ತದು ಅಕ್ಲಿಗೆ ಬುಡಾಪುನ ತಾಂಬೂಲ ಇತ್ಯಾದಿಲೇನು ಸಮರ್ಪಣೆ ಮಾಡ್ತದೆ ತಂಬಿಲ ಬಾಡ್ದು ಎಲ್ಲದ ಬಯ್ಯದ ದಿನಟ್ಟು ಅಕ್ಲಿಗೆ ಒಂಜಿ ಒಂಡೆ ಪೇರು ಕೊರ್ಪುನ ಸಂಕಲ್ಪ ಮಾಡ್ತದೆ ಇಡೀ ಪಾಡ್ಯಾಟ ತರವಾಡಿದ ಇಲ್ಲದಕ್ಕಲು ಕುಟುಂಬದಕ್ಕಲು ಮಾತ ಸೇರಿದು ಒಂದು ತೀರ್ಮಾನ ಮಾಡಿಸಿದೇರು ಅಂಚಿತ್ತಿನ ಸಂದರ್ಭದ ಪೊರ್ಲು ಕೂಟನ ಸಮಯ ಅಭಿನ ದೈವದೇವರು ಪೊರ್ಲು ಮಲ್ಪ ಅದು ಕೊರ್ದು ಆ ತರೆ ಮುಡಿಪು ವೆಂಕಟರಮಣಗ ನಂಡ ಮೂಲ ಮುಡಿಪು ಪಂಜುರ್ಲಿಗೆ ಪಂಪುನ ಒಂಜಿ ಸಿದ್ಧಿ ಉಂಡು ಆ ಪಾತೆರ ಉಂಡು ಆ ಪಾತೆರನ್ನು ದೈವ ಬರಿಪ ಅದು ಕೊಡುದು ಈ ಕುಟುಂಬಕ್ಕೆ ಮಾತ ರೀತಿಯ ಐಕ್ಯಮತ್ಯ ಒಗ್ಗಟ್ಟನ್ನು ಕೊಡುದು ಅಕಲ ಚಾಕರಿನ ನಿಖಲ ಕೈಟ್ ಪೊರ್ಲು ಮಲ್ಪ ಒಂದು ನಿಖಲ ಪೊರ್ಲುನು ಅಕಲು ತೂವೊಂದು ಅಕಲ ಪೊರ್ಲು ನಿಖಲು ತೂವೊಂದು ಕಾಲಕಾಲವಿ ಈ ಸಂಸಾರ ಈ ಕುಟುಂಬ ಪಾಡ್ಯಾರ ಇಲ್ಲಡು ನಮ್ಮೊಂದು ಬತ್ತಿನ ನಮ್ಮೂಲಿಕೆ ಸದಾ ಒರಿಯೊಂದು ಬತ್ತಂಡು ಅಕಲೆಗೆ ಆವಡಾಯಿನ ಸತ್ಕರ್ಮಲು ಅಕಲಕಲ್ಲ ಸಂಸಾರ ನಡಪೊಡಾಯಿನ ಸ್ವಕಾರ್ಯಲು ಅಕಲಕಲು ಎನ್ನೊಂದು ಪೋಯಿನ ಎಡ್ಡೆ ಕೆಲಸಲು ಮಾತ ರೀತಿಡು ಆ ಕಲ್ಲುಟ್ಟಿ ಪಂಜುರ್ಲಿ ಆ ಗುಳಿಗೆ ಮೆರಪಾವೊಂದು ಬತ್ತೀರು ನಡಪಾವೊಂದು ಬತ್ತೀರ ಪಂಪನ ಕೀರ್ತಿನ ನಮಡ ಕೇನ್ ಪಾವೊಂಡೆರಡ ಐದು ಮಿತ್ತದ ಮಲ್ಲ ಸೊತ್ತು ನಮಕಿಜ್ಜಿ ಅವಿನ ಸತ್ಯ ಮಲ್ತು ಕೊರದು ನಡಪಾಲೆ ಬಂಡದು ಈ ಕುತ್ತಿ ಪೂಜೆದ ಸಮಯದ ಆ ಕಲ್ಲುಟ್ಟಿಲ್ನ ಪಂಜುರ್ಲಿನ ಎದುರುದಿ ಒಂದು ಪ್ರಾರ್ಥನೆ ಮಲ್ಕೊಂಡು ಸ್ವಾಮಿ ಧರ್ಮ ಸತ್ಯನ